ನಮಸ್ತೆ ಪುರರೇಗ್ಲ ನಿಕ್ಲ ಒಂಜಿ ಎಲ್ಲಿ ಒಂಜಿ ಪ್ರಕೃತಿದ ಒಂಜಿ ಸೌಂದರ್ಯ ತೋಜೋಳ ಎಂಚ ಒಂಜಿ ಪ್ರಕೃತಿದ ಒಂಜಿ ಸೌಂದರ್ಯ ಉಂಡು ಎಂಚ ಒಂಜಿ ನ್ಯಾಚುರಲ್ ಆದ ಸೃಷ್ಟಿ ಆಪುಂಡು ಒಂಜಿ ಬ್ಯೂಟಿಫುಲ್ ಸೀನರಿ ತೋಜೋಳ ಬಲೆ ಓಕೆ ತುಲೆ ಎಂದು ತುಲೆ ಒಂಜಿ ಪಿಂಕ್ ಟ್ರಂಪೆಟ್ ಟ್ರೀ ಇಂದು ಎಂತ ಪುದರ್ ಆಕ್ಚುಲಿ ನಮ್ಮಂಚಿ ಜಾಸ್ತಿನೇನು ಆಕ್ಚುಲಿ ಬದುಕು ನಾನು ನಮ್ಮಂಚಿ ಜಾಸ್ತಿ ನಡ್ಪುಜೇರು ಫಾರಿನ್ ಕಂಟ್ರೀಸ್ ಪೂರ ನಮ್ಮ ಏನೇನು ಹೆಚ್ಚ ತೂಪ ಇವನ್ ಬ್ಯಾಂಗ್ಳೂರ್ಲ ಪೂರ ಉಂಡು ಪಿಂಕ್ ಟ್ರಂಪೆಟ್ ಟ್ರೀ ಓಕೆ ತಬಿಬುಯ ರೋಸಿಯಾ ಅಂತ ತಪ್ಪು ತಬಿಬುಯ ರೋಸಿಯಾ ಸೊ ತುಲೆ ಎಂಚ ತೋಜುಂದುಲೆ ಆಕ್ಚುಲಿ ನೆತ್ತ ಪೂ ಇಂಚ ಪುಂತುಲೆ ಕೊಳವೆ ಆಕೃತಿ